ಹಾಯ್ ಹಲೋ ನಮಸ್ತೆ ಮಾತಿರೆಗ್ಲ ಯಾನಿನಿ ಕಲೊಟ್ಟಿಗೆ ಗಾರ್ಲಿಕ್ ಬ್ರೆಡ್ ರೆಸಿಪಿ ಶೇರ್ ಮಲ್ತೊಂದಿಲ್ಲ ವಿಡಿಯೋನ ಓಲ್ಲ ಸ್ಕಿಪ್ ಮಲ್ಪೊಡ್ಚಿ ವೆಲ್ಕಮ್ ಟು ಮಿಸ್ಟರ್ ಆ್ಯಂಡ್ ಮಿಸ್ಸಸ್ ಟೇಸ್ಟಿ ಟ್ರೀಟ್ಸ್ ನಮ್ಮ ಇಲ್ಲಡೆ ಒಂದು ಸಿಂಪಲ್ ಆದ ಎಂಚ ಮಲ್ಪುಂಡು ಪಂಡದ ರೆಸಿಪಿನ ಶೇರ್ ಮಲ್ತೊಂದುಲ್ಲೆ ಅವಳ ಕುಕ್ಕರ್ಡ್ ಎಂಚ ಮಲ್ಪುಂಡು ಪಂದು ಈ ರೆಸಿಪಿನ ತೂಕ ಫಸ್ಟಿಗೆ ಯಾನ್ ಮುಲ್ಪ ಒಂಜಿ ಗ್ಲಾಸ್ ತಾತ ನೀರಿಗೆ ತಂದೊಂದುಲ್ಲೆ ಬೊಕ್ಕ ಒಂಜಿ ಚಮಚದಾತ್ ಸಕ್ಕರೆ ಬೊಕ್ಕ ಅರ್ಧ ಚಮಚದಾತ್ ಡ್ರೈ ಈಸ್ಟ್ ಒಂದು ಪಾರ್ದು ನಮ್ಮ ಲಾಯ್ಕ್ ಮಂತದೊಂದು ಮಿಕ್ಸ್ ಮಲ್ಪೊಡು ಸಕ್ಕರೆ ಮಾತ ನೀರಾವೋಡು ಒಂದು ಲಾಯ್ಕ್ ಮಿಕ್ಸ್ ಆಯ್ನೇರ್ ಬೊಕ್ಕ ಯಾನ್ ಮುಲ್ಪ ಒಂಜರೆ ಕಪ್ಪದಾತ್ ಮೈದಾಗೆ ತಂದೊಂದುಲ್ಲೆ ಬೊಕ್ಕ 2 ಚಮಚದಾತ್ ಪೇರ್ದ ಪೊಡಿ ಬೊಕ್ಕ ಒಂಜಿ ಅರ್ಧ ಚಮಚದಾತ್ ಮಿಕ್ಸ್ ಹಬ್ ಪಾಡೊಂದುಲ್ಲೆ ಒರಿಗ್ಯಾನೋಲ ಆಪುಂಡು ಇತ್ತಂಡ ಒರಿಗ್ಯಾನೋ ಇತ್ತಂಡ ಬೊಕ್ಕ ರುಚಿಗೆ ತಕ್ಕ ಉಪ್ಪು ಬೊಕ್ಕ ಒಂಜಿ ಚಮಚದಾತ್ ಎಣ್ಣೆ ಪಾಡೊಂದುಲ್ಲೆ ಬೊಕ್ಕ ಮುಲ್ಪ ಎಡ್ಮ ಬೆಳ್ಳುಳ್ಳಿನಿ ಯಾನ್ ಸಣ್ಣ ಸಣ್ಣ ಕಟ್ ಮಲ್ದೆ ಅವೆಲ್ಲ ಒಂದಕ್ಕಿತ್ತೆ ಮಿಕ್ಸ್ ಮಲ್ತೊಂದುಲ್ಲೆ ಪಾರ್ದು ಒಂದು ಲಾಯ್ಕ್ ಮಿಕ್ಸ್ ಆವೋಡು ನಮ್ಮ ಒಂದೆತ್ತ ಒಂದು ಸಾಫ್ಟ್ ಡೋ ರೆಡಿ ಮಲ್ತದ್ದು ದಿಯೋಡು ಏರ್ ಮಾತ ಎನ್ನ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲೆರ್ ಚಾನೆಲ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ತೂವೊಂದಿಪ್ಪಾರು ಸಾಫ್ಟ್ ಐನಂಚಿನ ಡೋ ರೆಡಿ ಆಂಡ್ ಮುಂದೇನು ನಮ ಸುಮಾರು 2 ಗಂಟೆದ ಪೊರ್ತು ಪ್ಲೇಟನ್ನು ಕ್ಲೋಸ್ ಮಲ್ತದು ದಿಯೋಡು ಯಾನ್ ಮುಲ್ಪ ಚೂರು ಎಣ್ಣೆ ಪಾರ್ದೈಕ್ ಮಿಕ್ಸ್ ಮಲ್ತದು ದೀಪೆ ಯಾನ್ ಮುಲ್ಪ ಒಂಜಿ ಪೇಸ್ಟ್ ರೆಡಿ ಮಲ್ತೊಂದುಲ್ಲೆ ಮುಲ್ಪ ಯಾನ್ ಸುಮಾರು 3 ಪೀಸ್ ಬಟರ್ ಪಾಡೆ ಎಲ್ಲಿಲ್ಯ ಬೊಕ್ಕ ಮುಲ್ಪ ಒಂಜಿ ಸ್ಪೂನ್ ದಾತಿ ಯಾನ್ ಬೆಳ್ಳುಳ್ಳಿ ಪಾರ್ದೆ ಬೊಕ್ಕ ಮುಲ್ಪ ಯಾನ್ ಒಂಜಿ ಚಮಚದಾತ್ ಮಿಕ್ಸ್ ಹಪ್ಪಾಡಿ ಅವು ವಿಡಿಯೋಡ್ ಕ್ಯಾಪ್ಷನ್ ಆತಿಜಿ ಬೊಕ್ಕ ಮುಲ್ಪ ಒಂಜಿ ಚಮಚದಾತ್ ಚಿಲ್ಲಿ ಫ್ಲೇಕ್ಸ್ ಪಾಡೆ ಒಂದೇನು ನಮ್ಮ ಲಾಯ್ಕ್ ಮಂತದೊಂಜಿ ಸಾಫ್ಟ್ ಐನಂಚಿನ ಒಂಜಿ ಪೇಸ್ಟ್ ರೆಡಿ ಮಲ್ಪೊಡು ಪೇಸ್ಟ್ ರೆಡಿ ಆ್ಯಂಡ್ ಇತ್ತೆ ಆ್ಯಂಡ್ ಮುಲ್ಪ ಒಂಜಿ ಬಾಲ್ ದಾತ್ ಮಲ್ಲ ಡೋ ದೆತ್ತದು ಒಂದೇನು ಯಾನ್ ಚಪಾತಿದ ಲೆಕ್ಕನೆ ಚೂರು ಲಾಟೋಡು ಒಂದು ನಮ್ಮ ಲಾಟ್ನಾಗ ಚೂರು ಒಂದೇನು ದಪ್ಪದೇ ದಿಯೋಡು ಚಪಾತಿದ ಲೆಕ್ಕ ತೆಲ್ಪು ಮಲ್ಪೆರೆ ಬಲ್ಲಿ ಚೂರು ದಪ್ಪ ಮಲ್ತದು ಉಪ್ಪೋಡು ನಮ್ಮ ಓ ಪ್ಲೇಟಿಡ್ ದೀಪ ಅವೇ ಪ್ಲೇಟಿದ ಸೈಜ್ ನಮ್ಮ ಒಂದೇನು ಲಾಟಂಡ ಆಂಡ್ ತೂವೊಂದಿಪ್ಪರು ಈ ದಪ್ಪ ದಿಯೋಡು ಯಾನಿತ್ತೆ ಇಂದು ಪ್ಲೇಟಿದ ಸೈಜ್ ಮುದು ಮಲ್ತೆ ಐದು ಬೊಕ್ಕ ನಮ್ಮ ಮುಲ್ಪ ಅವು ಪೇಸ್ಟ್ ರೆಡಿ ಮಲ್ದಿನೇನು ಲಾಯ್ಕ್ ಮಲ್ತದು ಚೂರು ಸ್ಪ್ರೆಡ್ ಆವೋಡು ಇಕ್ ಸ್ಪ್ರೆಡ್ ಮಲ್ಪೋಡು ನಮ್ಮ ಒಂದು ಲಾಯ್ಕ್ ಮಂತದ ಸ್ಪ್ರೆಡ್ ಮಲ್ತಿನೇರ್ ಬೊಕ್ಕ ಯಾನ್ ಮುಲ್ಪ ಚೂರು ಚೀಸ್ಗೆ ತನೊಂದುಲ್ಲೆ ಚೀಸ್ ಪಾಡೊಂದುಲ್ಲೆ ಚೀಸ್ ಪಾಡ್ನೇರ್ ಬೊಕ್ಕ ಮುಲ್ಪ ಯಾನ್ ಸ್ವೀಟ್ ಕಾರ್ನ್ ಪಾಡೊಂದುಲ್ಲೆ ಐಟಮ್ ಇತ್ತು ಕೂಡ ಯಾನ್ ಮುಲ್ಪ ಒಂಚೂರು ಚೀಸ್ ಪಾಡ್ಯೆ ಚೀಸ್ ಪಾಡ್ನೇರ್ ಬೊಕ್ಕ ಯಾನೊಂದೇನು ಫೋಲ್ಡ್ ಮಲ್ತೊಂದುಲ್ಲೆ
ಫೋಲ್ಡ್ ಮಲ್ಪನಾಗ ಒಂದೇನು ನಮ್ಮ ಓಲ್ಲ ಗ್ಯಾಪ್ ದಿಯದ ಬಲ್ಲಿ ಫುಲ್ಲು ಕ್ಲೋಸ್ ಮಲ್ಪೊಡು. ಇತ್ತೆ ಯಾನ್ ಮುಲ್ಪ ಚೂರು ನೈಫ್ಡ್ ಮಾರ್ಕ್ ಮಲ್ತೊಂದುಲ್ಲೆ. ಮಾರ್ಕ್ ಮಲ್ತಿನೇರ್ ಬೊಕ್ಕ ಯಾನ್ ಮುಲ್ಪ ಕುಡೊಂಚೂರು ಪೇಸ್ಟ್ನ ಅಡೆಗೆ ಚೂರು ಸ್ಪ್ರೆಡ್ ಮಲ್ತೊಂದುಲ್ಲೆ. ಒಂದು ಲಾಯ್ಕ್ ಮಂತದ ಸ್ಪ್ರೆಡ್ ಆಯ್ನೇರ್ ಬೊಕ್ಕ ನಮ್ಮ ಮುಲ್ಪ ಕುಕ್ಕರ್ನ ಒಂಚೂರು ಒಂಜಿ 5 ನಿಮಿಷದ ಹತ್ತು ಪ್ರೀ ಹೀಟ್ ಮಲ್ಪೊಡು. ಪ್ರೀ ಹೀಟ್ ಮಲ್ಪರೆ ಯಾನ್ ಮುಲ್ಪ ಒಂಚೂರು ಉಪ್ಪು ಗೆತನೊಂದುಲ್ಲೆ, ಒಂಚೂರು ಉಪ್ಪು ಪಾರ್ದು ಅವೆನ್ ಪ್ರೀ ಹೀಟ್ ಮಲ್ಪೊಡು. ಒಂದು ಚೂರು ಬೆಚ್ಚಾಯ್ನೇರ್ದ ಬೊಕ್ಕ ನಮ್ಮ ಮುಲ್ಪ ರೆಡಿ ಮಲ್ದಿನ ಗಾರ್ಲಿಕ್ ಬ್ರೆಡ್ನ ಒಂಜಿ 20 ನಿಮಿಷದ ಹತ್ತು ಪೊರ್ತು ನಮ್ಮ ಅವೇನು ಬೇಯ್ಪಾವಡು. ಯಾನ್ ಮುಲ್ಪ ಪ್ಲೇಟ್ ಚೇಂಜ್ ಮಲ್ತೆ. ಫಸ್ಟಿಗೆ ಯಾನ್ ಮುಲ್ಪ ಪ್ಲಾಸ್ಟಿಕ್ದ ಪ್ಲೇಟ್ ತೀದಿತ್ತೆ, ಬೊಕ್ಕ ಯಾನ್ ಮುಲ್ಪ ಪ್ಲೇಟ್ ಚೇಂಜ್ ಮಲ್ತದು ಸ್ಟೀಲ್ದ ಪ್ಲೇಟ್ ದಿಯೆ. ಒಂದು ರೆಸಿಪಿ ನಮ್ಮ ಇಲ್ಲಡೆ ಎಂಚ ಸಿಂಪಲ್ ಆದು ಮಲ್ಪುನ್ ಪನ್ಯ ನಿಕಲ್ನೊಟ್ಟಿಗೆ ಶೇರ್ ಮಲ್ತೆ. ನಿಕುಲ್ನ ಈ ರೆಸಿಪಿ ಟ್ರೈ ಮಲ್ಪುಲೆ. ನಮ್ಮ ಮಾಲ್ಡ್ ಮತ್ತು ಎಂಚ ತಿಕ್ಕೊಂಡು ಸೇಮ್ ಅಂಚನೆ ಇಪ್ಪುಂಡು ಟೇಸ್ಟ್. ತೂವೊಂದಿಪ್ಪರ್ ನಿಕುಲು ಗಾರ್ಲಿಕ್ ಬ್ರೆಡ್ ರೆಡಿ ಆ್ಯಂಡ್ ನಿಕುಲು ಇಲ್ಲಡೆ ಮಲ್ತದು ಜೋಕುಲೆಗ್ ಮಾತ ಕೊರ್ಲೆ ಮಸ್ತ್ ಇಷ್ಟ ಆಪುಂಡು ಜೋಕುಲೆಗ್ಲ. ರೆಸಿಪಿ ಎಂಚಾತನ್ ಪಂಡಿಂಕ ಕಮೆಂಟ್ಸ್ ಪನ್ಲೆ. ಯಾನ್ ನಿಕಲೆಗ್ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ ಬೇತೆ ರೆಸಿಪಿದೊಟ್ಟಿಗೆ. ಮಾತೆರೆಗ್ಲ ಬಾಯ್, ಟೇಕ್ ಕೇರ್.